ಬಾಲದ ಕೈತಲ್ಲ ಬಿಟ್ಟು ಪೂಜಾ ತಾಯಿ ಪಾಪ ಬಾಲದ ಕೈತಲ್ಲ ಬಿಟ್ಟು ಪೂಜಾತ ಮಾರ ಇದೆ ಎಂಚಿನ ಅಂಜಿ ನಿನ್ನ ನಿಕ್ಕಾ ಪೂಜಾ ನಿಕ್ಕು ಪುರಿ ಹೆಚ್ಚು ಜದೆ ಚಿಕ್ಕಿ ಪೂರ ತಿನ್ನಿ ಬಾಬಾ ಅದೇ ಚಿಕ್ಕಿಡ ಕೋಪ ಪಾಡ್ಲೆ ಅಯ್ಯೋ ಬುದ್ಧಿ ಅಲ್ಲ ದಕ್ಕಿನ ಕೂಡ ಪೆಜ್ಜಿದು ಈ ಹೊಲ್ದಕ್ಕೆಯಾ ಜೋಕಲ್ನ ಕೈದು ಇದ್ದೆ ತೊಂದು ಇದನ್ನ ಡಬ್ಬಿ ಉಂಡು ಕಲ್ಲಪು ಮಲ್ಲ ಕಾಸ್ತ ಡಬ್ಬಿ ಉಂಟಾತ ಏತುಂಡು ದೈಟು ಏತಂತು ಬೇಜಾರಪ್ಪ ಮಾರೆ ಕಟ್ ಮಾರೆ ನೀಕೊಂದು ಮೊಬೈಲ್ಗೆ ಮೊಬೈಲ್ ಸಮಯ ಆಯ್ತು ಈತ ಮೊಬೈಲ್ ದತ್ತೊಂಡ್ರಿ ಅಂಚ ಒಟ್ಟು ಮಲ್ದಿದ್ದೀನ ಮಾತೆಲ್ಲಂಜಿ ಕೊಂಡ್ರೆ ಏತುಪ್ಪೊಂದೈಟ್ ಎರಗ್ಲಿಂಕಲೆ ಕಾಸು ಬರ್ಚಿ ಮಾರ ಇದೆ ಏಯ್ ನಾನೇನಂತ ನಾನೇ ಹಳೆಯ ಡಬ್ಬಿ ಚಿಕ್ಕಿನ ಡಬ್ಬಿ ತುಲೆ ಬಾಬಾ ಚಿಕ್ಕಿನ ಡಬ್ಬಿ ಹೋಗ್ತೇನೆ ಚಿಕ್ಕಿನ ಡಬ್ಬಿ ಮೊಬೈಲ್ ಮುಟರಲ್ಲಿ ಜೋಕುಲು ಡೀಲ ಮನ್ಪಂದು ಇದು ಏತಪ್ಪುಡು ಗೆಸ್ ಮಲ್ಪಡತ್ತ ಮಾತಾಡಿ ಈಯೇ ಬಾರ್ದು ನಿಕ್ಕ ತಂದು ಪನ್ ಧನ್ಯ ಆಯ್ತಪ್ಪ ರಡ್ ಯಾನೋ ಹೈಟ್ ಚಿಕ್ಕಿನ ಡಬ್ಬಿ ಏತ್ ಕಾಸುಪ್ಪು ಯಾನ ನಾಲರ ಇಜಾಂಟಿ ಆಯ್ತು ಡಬ್ಬಿಡು ಡಬ್ಬಿಡೆ ತುಪ್ಪ ಕಾಸು ಕುರ್ಕುಂದಾಯ್ ಚಿಲ್ಲರಿಗೆ ಜಾಸ್ತಿ ಸೇವಿಂಗ್ ಮಾಡ್ದಲ್ಲ ನಾನು ಮೊಬೈಲ್ ಹಾಳಾತಂಡೆ ಪಾಪ ಅಲ್ಲೇ ಬೇಕು ಶಿಶಿ ಎಲ್ಲ ನಾಲರ ಯಾನ್ ನಾಲರ ಇಜ್ಜಿ ಯಾನ್ ನಾಲರ ಕಂತ ಇರ್ಬೇಕು ಮೂಜ ಮೆಲ್ಲದೆ ಬಿಸತಿ ಏರ್ ಕರೆಕ್ಟ್ ಬಂದಿರ ಅವಕಾಶ ಹಾಕಲೆಗ ಹಾಕಲೆಗ ನಾಲ್ ಒಂದಿಜ್ಜ ಪ್ರೈಸ್ ₹8 ಡಬ್ಬಿ ಹಂಚೇಕ ಉಪ್ಪಾಡು ಮಾಡ್ರೇನಾ ಬೇಜಾರಪ್ಪಂಡ ಡಬ್ಬಿ ಹೆಂಗ್ಕೋ ಕಾಸ್ತು ವೇಸ್ಟ್ ಮಲ್ಪುನ ಮೊಬೈಲ್ ದತ್ತೋನು ನಿಕ್ಕ ಏರಾಗ ಬೇತೆ ಕಳಿದ ಕೊರ್ಪಿನ ಯಾವ ಜಿ ಇದಾದಂತ EMI ಕಟ್ ಅಂಚೆನ್ ದೊರ್ಪುದೆ ಫುಲ್ ಕಟ್ ಮಾಡ್ಬೋದು ತುಲೆ ಶಿಶಿ ಪನ್ನಾಗ ದಾದಂದೆ ನೋಡ ಐನೂರು ದತ್ತ ಪಾರ್ದೆ ಪನ್ನಾಗ ಆಶೀರ್ವಾದ ಕಾಸು ಕಾಸು ಎರೆಬೋಡು ಸಿಸಿ ಪಾರ್ದೀನಿ ಪಕ್ಕಡೆ ಬಂತೀನಿ ಐನೂರ ತಾತು ಪಾರ್ದಿ ಇಂಕು ಒಂಜಿ ಐದು ಅಂದಾಜು ಬತ್ತೀನಿ
ಮೂಜಿ ಮೂಜಾರೆ ಎಪ್ಪುನ ಅಂದಿಯೆ ತೂವರೆ ಪೊಂಡ ನಾಲರೆ ಬಂತೆ ತೂಕ ಅಪ್ಪ ಈ ಲಕ್ಲೆ ಅಲ್ಲೇ ಡಬ್ಬಿ ಇರೇ ಡಬ್ಬಿ ಅವೇ ಬೊಕ್ಕ ಬೇರೆ ಬಟ್ ಬೊಕ್ಕ ಪಾಡ್ನೆ ಇದ್ದಿ ಕಾಸು ಬೇರೆ ಒಡೆ ಇಡೆ ಬೇಲೆ ಪೋಯ್ ಬಕ್ಕ ಪಾಡ್ದಿನ ಇಡೆ ಬೇರೆ ಪೋಯ್ ಬಕ್ಕ ಕಮ್ಮಿ ಮಾಡೋದು ಪಾಡ್ದೆ ನೆನೆ ಬರ್ಪುಜಿ ಕೆಲವರು ಗನ್ನ ಐವರಿಗೆ ಪೂರ ಬೊಕ್ಕ ನೋಡಿ EMI ಗೂ ತಿಕ್ಕೊಂಡು ದೆತ್ತೋನ್ ಐಫೋನ್ ದೆತ್ತೋನ ಮರ್ಲ ಒತ್ತ ಮೊಬೈಲ್ ಆಂಡ ಐಫೋನ್ ಸದ್ಯ ಗೋಲ ಆಪುಂಡತ ಸದ್ಯ ಗೋಲ ಆಪುಂಡತ ಮೊಬೈಲ್ ಸದ್ಯ ಗೊತ್ತ ಎಂಗಿಜಲ್ಲ ಗೋಲ ಪಪ್ಪನ ನೋಕಿಯ ಮೊಬೈಲ್ ಉಂಟು ಬೋಡ ಐತಾನೆ ಫೋಟೋ ಎಪ್ಪುನ ಇನ್ ಕ್ಯಾಮೆರಾ ಎಡ್ಡೆಪ್ಪು ಐಟ್ ಫೋಟೋಲ್ ಎಜ್ಜಿ ಕ್ಯಾಮರಾ ಎಜ್ಜಿ ಎಂಚಲ ದಾಲ ಅನ್ಪರೆ ಆಪುಚದು ಮಲ್ಲೆಜಿ ಸದ್ಯ ನೋಕಿಯ ಇಟ್ಟ ಯಾನೆ ವಿನ್ ಆಪಿನ ಅಂದೆ ಎಂಕೆನ್ನು ಚಿಲ್ಲರಿಗೆಲ್ಲ ಉಂಟದೆ ಯಾನೆ ಅಲ್ಪ ಅಲ್ಪ ಕಬ್ಬಾಟ ಬಿಡು ಚಿಲ್ಲರಿ ದಿಕ್ಕು ಚಿಲ್ಲರಿ ಬಿಡು ಬೈಕ್ ದರ್ತ ಇರ್ತೀವಿ ಕಲ್ವೇದಿ ಪಪ್ಪನ ಮೆಗ್ಗನ ಪೂರ ಮಮ್ಮಿನ ಅಂತ ಪಂಪೆ ಕಾತುಡಂತು ಕಾತುಡ ಪಂಪೆ ನಿಕಲ್ಲ ಒಟ್ಟು ಮಗ ಶುರು ಮಾಡ್ತದೆ ಕಾತುಡ ಅಂಚು ಎಂಕೊಂಜಿ ಕೊಡ್ದೆ ಬಂಡೆ ಡಬ್ಬಿ ಕಟ್ಟು ಕೊರಿ ಶುರು ಕೊಂದೆ 4 ದಿನ ಬಾಡಿ 10 ರೂಪಾಯಿ ಬಾಡಿ ನಂದು ಇತ್ತ ಶಾರ್ಕ್ ಏನ್ ವೇನ ನಿಂದ ಶಾರ್ಕ್ ಏನ್ ನತ್ತು ಎಂಕನೆ ಕತ್ತು ಆಯನಕ್ಕೆ ಬಾಡಿ ಹೋಗ್ತೀನಿ 4 ಗಂಟೆ ಓಪನ್ ಮಾಡ್ದೆ ಮೊಬೈಲ್ ಸರಿ ಬರ್ಪರೆಗೆ ರೈನ್ ಕೊಡ್ಗೆ ತಂದಿನ 1 ಗಂಟೆ ಆಯ್ತು ಮಗ ಐತೆ ರೈನ್ ಕೊಡ್ಗೆ ತಂದಿನ ಅಂಚ ಸೇವಿಂಗ್ ಮಾಡ್ತಂಡ ಅಂಜಿ ಓರಿ ಇಡತಾ ಬ್ಯಾಂಕ್ ದೀಪ ಏತುಂದೆಡ್ ಏತುಂದು ಕಶ್ ಒಲೆ ಕಟ್ ಮಾಡ್ಲೆ ಆಪುಂಡ ಅಪ್ಪಲಿ ಅಕ್ಕಲೆ ಮೊಬೈಲ್ ಒಂದು ಕ್ಯಾಲ್ಸಿ ಓಪನ್ ಆಪುಂಡು ನಿನ್ನಂಚಿ ಭಾರಿ ಲೆಕ್ಕ ಅಲ್ಪೋದೆ ಇದಂಟಿ ಬೋಡ್ಗಿದೆ ಬಕ್ಕರೆ ಕುಲ್ದು ಸಯರಪ್ಪ ಅದು ಇಂದ ಈ ತೆಂಗು ಮಲ್ಪಿಯ ಪನ್ಯ ಇಂಚು ತಶ್ಪ ಭಾರಿ ಮಲ್ಲ ಇಟ್ಟು ಒಂಜಿ 50,000 ಎತ್ತಿಲ್ಲ ಕಾಲ್ಪ ಏ ಯಾನು ಮೊಬೈಲ್ ಉಂದಿಲ್ಲ ಹೌದಿಲ್ಲ ಟ್ಯಾಬ್ ದಿಲ್ಲ ಪಂಡತ ಒಂದು ಟೀಚರ್ ಸೆಂಡ್ ಮಲ್ಪೆ ಟೀಚರ್ ತೂಪೇರು ಒಂದು ವಿಡಿಯೋ ಅಂದು ಬೋರ್ಡು ಮಿಮ್ಮಿ ಬೋರ್ಡು మిమ్మి వచ్చి ఓ మిమ్మిండు బాబా ఓ మిమ్మిండు ఈడ ఓపుర మిమ్మిండు అప్పో ఓపుర మిమ్మిండు యానో ట్యాబ్ దిలా అవు టీచర్ తూపేరు ಒಂದು వీడియో తూపేరు టీచర్ ಅತ್ತ ಅವು ವಿಡಿಯೋ ತುಂಡಾಯ್ತು ಗೊತ್ತಾಪಂಡಿ ಮೊಬೈಲ್ ತಗೊಂಡಿಲ್ಲ ತೋಡು ಗಂಚಿನ ಅಲ್ಲ ಚಿಕ್ಕಿ ಅಲ್ಲ ಕಾಸು ಒಟ್ಟು ಅನ್ಕೊಳಲ್ಲ ಕಾಸು ಒಟ್ಟು ಅಂತ ಈ ಲಂಚನೆ ದಿವೋಡು ನನ್ನ ಕಾಸು ಒಟ್ಟು ಮಾಡಿ ಅವ ಅವು ಬೋರ್ಡು ಅದ ಅಲ್ಲದೆ ಅಲೆ ಬೋರ್ಡ್ಗೆ ಕಾಸು ಏತುಂಡಪ್ಪ ಕಾಸು ಚಿಕ್ಕಿಡೆ ಉಂಟುಂಟು ಚಿಕ್ಕಿಡೆ ಏತು ಕಾಸುಂಡು ಚಿಕ್ಕಿಡೆ ಏತುಂಡಪ್ಪ ಕಾಸು ಬಕ చాక్లెట్ ఛీ ఆనంద చాక్లెట్ తింపుజోలు అదే అప్ప ತೋಡಿಗೆಂಚು ನೆಕ್ಕು ಒಂದು ಬಾಲೆತಲ್ಲ ಅವಳು ಕಾಸು ಒಟ್ಟು ಅನ್ಕೊಳ್ಳೋದು ಲಕ್ಕ ಇವರು ಚಿಲ್ಲರಿ ನೋಟು ಹಂಗಂತು ಅಣ್ಣ ಮಲ್ಲಜ ಒಟ್ಟು ಅಂಚಿಂದಕ್ಕೆ ಮಂದು ಜಲತ
ನಾನು ಮಿಕ್ಸ್ ಆತಜಿ ಮಾರೇది చిల్లరి లెక్క అల్పొచ్చి చిల్లరి ఇప్పాడు ಒಟ್ಟು ಮಾಡ್ತೀನಿ చిల్లరి ఇప్పాడు కాలి నోట్యావు ఇతనికి బోడ నోటత ನೆಕ್ಸ್ಟ್ ಒಂದು 40 ಮುಸಾರ ತೆಡ್ಮೋತಿರು ಮುಸಾರ ತೆಡ್ಮೋದ್ ಬಿಟ್ಟು ಹೋಗ್ತೀನಿ ಮುಸಾರ್ ತೆಡ್ಮನ ನೋಟತನ ಮುಂಜಾನೆ ಇಟ್ಕೊಂಡು ಮುಸಾರ್ ತೆಡ್ಮನ ದೇರ್ಲ ಪಂತ ಜರತ ಯಾರು ಮುಂಜಾನೆ ಬಂತೀನಿ ಅಲ್ಲ ಚಿಕ್ಕಿದ್ ಬೋಡ್ ಚಿಕ್ಕಿರದೆ ಬಿಡು ಚಿಕ್ಕಿ ಚಿಕ್ಕಿನ ಪಾಪ ನಿನಗೆ ಬಾಳ ಚಿಲ್ಲರೆ ಹೌದು ಚಿಲ್ಲರೆ ಬಾಳ ಅಯ್ಯ ಲಡಾಯಿ ಮಾಡ್ಕೊಂಡು ಅವ ಹಾಳು ಮುಟ್ಕೊಂಡು ನಂತೇನಲ್ಲಿ ಅಪ್ಪ ಅಂತ ಅನ್ಕರಲ್ಲಿ ಅಕ್ಕತೆ ಹೋಯ್ ಮೊಬೈಲ್ ಓ ಮೊಬೈಲ್ ತಂದ್ರೆ ಓಲಾ ಒತ್ತನ ಒತ್ತಾರೆ ವಿವೋ ಮಗ್ಲ ಮೂಲು ಮೈ ಕಾತುಲ ಲವ್ ಮಮ್ಮಿನ ಲವ್ ವಿವೋ ಹೌದಪ್ಪ ನಿಂದಲ್ಲ ಬೇಕು వచ్చి వివో వచ్చి అక్కడ సేమ్ మొబైల్ ಸೇಮ್ ಸ್ಯಾಮ್ಸಂಗಾ ಸ್ಯಾಮ್ಸಂಗ್ ಎಂತ ಹ್ಯಾಂಗ ಆಪಿಂದ ಏ ಇತ್ತ ಒಂಜಿ ತಿಕ್ಕೊಂಡು ಗೊತ್ತುಂಡ ಸ್ಟಿಕ್ದ ಪರ್ವರ್ಚಿ ಐ ಜಾಸ್ತಿ ಇಜ್ಜಿ ಬರ್ಚಿ ಫುಲ್ ಅಂತ ಐಫೋನ್ ದಿತ್ತು ಇತೆನ್ನ 3000 ಐಫೋನ್ ಅಂಗಡಿದ ಗಿಡಪಿ 10 20 30 40 50 ಅಲ್ಪ ಎಲ್ಪ ಸ್ವಲ್ಪ ಮೂದು ನೆಟ್ಟು ನೂತಿರುವಂಡು ಆಂಡ ಪೂರ ಗೆಂತದಾಂಡ ಮತ್ತೆ ಇರುವ ಚಿಲ್ಲರಿ ಅರ್ಧ ಚಿಲ್ಲರಿ ಸೇರ್ತಾರೆ ಈಗ 40 ರೂಪಾಯಿ ಚಿಲ್ಲರಿ ಸೇರ್ತಾರೆ ಮೋಲ್ ನೆಂಚಿನಯ ಅಪ್ಪ ಲಕ್ ಆಂಡ ಇದು ಏಪ ಮೊಬೈಲ್ ತಂದ್ರಿ ನೀ ಎಲ್ಲನಾ ಎಲ್ಲ ಮೇಲೆ ಇತ್ತು ಹೋಲು ಅಂಗಡಿ ಓಪನ್ ಉಪ್ಪುಂಡು ಅವಂಚಂಡ 3000 ತಾಜಿ ಹೋದ್ರು ನಕ್ಕಪ್ಪು ಅಲ್ಪಡ್ ದಾದ ಮೊಬೈಲ್ ದಿಕ್ಕಿ ನಿಕ್ಕವ್ ನೋಕಿಯಾ ಸೆಟ್ ದಿಕ್ಕು ಗೂಗಲ್ ಪೇ 2000 ನನ್ನ ಅಂಚಂಡ ಅವೇನು ಪಾಡು ಮಮ್ಮಿನ ಅವು ವರನೆ ಖಾಲಿ ಮನಸ್ಸು ಮಕ್ಕನಿಗೆ ಅರ್ಜೆಂಟ್ ಬೋಡಂಡ ಆತಾ ಓ ಫೋನ್ಗೆ ತೊನ್ಗ ಐಟ್ ನೋಕಿ ಗಂಧ ಒಂದು EMI ಓ ಫೋನ್ ತಿಕ್ಕುಂತಿಲ್ಲ ಅವನು ಯಾರು ಹತ್ತದೆ ಒಂದು ಏತ ಈಗ ಒಂಜಾರ ಬಂತೀನಿ ಬಾಬಾ ಹತ್ತದೆ ಡೌನ್ ಪೇಮೆಂಟ್ ಎಡ್ಡ ಸಟ್ಟದೆ ತೊಂದೆ ಡೌನ್ ಪೇಮೆಂಟ್ ಈರ್ಸುರು ಆರು ಒಂಜಿ ಐದು ಡೇಟಾ ಸುಳ್ಳು ತುಲಾಗೆ ಚಿಲ್ಲರೆ ಎಂಚಿನ ಫೋಟೋ ವಿಡಿಯೋ ಏನ ಕಬಾಟ್ ಬರ ಹೊತ್ತಾರೆ ದೀಪೋಲ್ತಲಿ ಅಪ್ಪ ಅಪ್ಪ ಗರ್ವತ್ತೀನಿ ಬಾಲೆಗ್ ಓ ಕತೆನೆ ತನ್ನೋದೆ ಅವನಿಗೆ ಒಂಜಾರ ಸಾರು ಊರಿಣ್ಣಿ ಕೈಟ್ ಒಂಜಾರ 2,000 ಪಾರ್ಟಿ ಇತ್ತೆ ನೋಕ್ಯಾತ ಒಂಜಾರ ಸಾರದ ಬಕ್ಕ ಒರಿ ದಿನ ಪಾರ್ಟಿ ಮೊಬೈಲ್ ತಂದಿ ಬಾವಾ ಡೀಲಾ 1,000 ಮೊಬೈಲ್ ಇದ್ದಾನೆ ನೋಕಿಯಾ 1,000 ನಿಕಲೆ ಪಾರ್ಟಿ ಮೊಬೈಲ್ ನೋಕಿಯಾ ಸೆಟ್ ನಿಕ್ ಸಾಧಾರಣ ಹಾಳ್ಲಾ ಪುಜ್ಜಿ ಅಂದ ಅಂಚ ಅವೆಂಗೆ ತಂದಿರೆ ಕೊರ್ಲಿ ಇವೆಂಗೆ ಕೊಡಿ ಅತ್ತು ನಿಕ್ಕ ಬೋಡತ ಬೇಲದವಳು ವಾಟ್ಸಪ್ ಇನಿಕ್ಕಿ ಪಕ್ಕನೆ ಟೈಮ್ ವೇಸ್ಟ್ ಮತ್ತೆ ಅಪ್ಪಲಿ ದಾದಿತ್ತು ವಾಟ್ಸಪ್ ಇಜ್ಜಂಡ ಪನ್ನ ದಾದೊಂದಿನ ಟೈಮ್ ವೇಸ್ಟ್ ಒಂದು ಬುಲ್ತಂದುಲ್ಲೆ ರಿತ್ತೆಗೆ ಅಂದು ಮರ ಸಿಮ್ ದಾದನ ವರ್ಕ ಒಂದಿಜ್ಜಿ ಅತ್ತ ಸಿಮ್ಮೆ ಪೋತು ನಂದು ನಿನ್ನ
ನೀರ ಸೈಟ್ ವಾ ಗಲಿಯರ್ ಕೊಡ್ತೇನ ಇಜ್ಜಿ ನಿಕ್ಕೆಂಚ ಗೊತ್ತು ಸರಿ ಇತ್ತು ನಂದು ಯಾನ್ ಕಾಲ್ ಬರ್ತೇನೆ ದೊಡ್ಡಪ್ಪನ ಅಲ್ಟುವಾಗ ಈ ದೀತಿನ ಅಲ್ಪನೆ ದಾಲ ನಾಯ ಪಟ್ಕೆ ಆಯ್ತು ಅಂತೇನ ದೈಕೆ ಬೈದು ನಾನು ಐಕೆ ಬೈದು ತೋಜೋಡು ಅಕ್ಕ ನನ್ನ ಟೈಮ್ ಎಷ್ಟು ಅಂದು ಆದಿತ್ತಲಾಗೆ ಡಿಸ್ಪ್ಲೇ ಟಚ್ ಸಮಾನ್ ನೆಟ್ಟಿಯಲ್ಲಿ ಹುಲ್ಲಿ ಬೋರ್ಡ್ ಕದಂಬಾಟ ಏತ ಸಲ ಪಾರ್ದಲು ಒಂಜಿ ರಸಲನ ಒಂದು ಮಾಡ್ರಣ್ಣ ನಾಳೆಕನು ಟಿವಿ ಟಿವಿ ಆ ಗ್ಲೋಬಲ್ ಬರ ಮಾಡೋದು ನಮ್ಮ ಮಾಡ್ತಾರೆ ಈರ್ ಮಾತಾಡ ಯಾನಿ ಡಿಸ್ಪ್ಲೇ ಮಾಡಿ ಡಿಸ್ಪ್ಲೇ ಮಾಡಿ ಒಂಜಿ ವಾರ ಆನಾಗ ಯಾನ್ ಮಿತ್ರ ಗೋರಿಲ್ಲ ಪಾಡ್ದಿಜಿ ಅವ್ಳು ಕಲ್ಲಡ್ ಗುಂದಿನ್ ಪಟಾಕಿ ಬಿಟ್ರೆ ಪರ್ಬದ ಅಂದ ನಾನು ಇತ್ತೆತ ಈ ಅಣ್ಣ ಎತ್ತಿ ಯಾನ್ ಇತ್ತು ಜನ ಇತ್ತಾರ ಇತ್ತು ಜನ ಅಂದ ಅದನ್ನ ನೆನಪಿಚ್ಚೆ ಅಂಡ ಪಸತಿ ಪಾರ್ದಕಂತ ತಾನಿ ಬೂರ್ದಿನ ಹೆಂಗ್ ಗೊತ್ತುಂಟು ಒಂದು ನಿನ್ನದೇ ಕಾಪದ ಕಾಲಿ ಇಜ್ಜಿ ಇಜ್ಜಿ ಏನ್ ನಿಕ ಒಂದು ಕಾಲು ಈ ಕೈ ಕಾಲು ತುಕ ಆಪಣ ತುಕ ಒಂಜಿ ಕೂರು ಧನ್ಯ ಗಾಪು ಜೋ ಆಪಣ ತುಕೆ ಅಂಚಿರಂಡ ಬೇತೆ ಸರಿಗಮ ಪಾಗು ಪೋಲಿದೆ ಕಕ್ಕೆ ಪುರ ಪಾಂಡು ಹೆಂಗ ಆಗುದಿಲ್ಲ ಪೂರ ಬರ್ತಿದೆ ಒಂಜೊಂಜಿ ಪಾಡು ಮಲ್ಲೆ ಜುಪ್ಪ ದೆತ್ತಿಲ್ಲ ಪಕ್ಕಂಚು ಪಾಡ್ರ ಹಾಪುಂಡ ಒಂಜೊಂಜಿ ಪಾಡು ಅಯ್ಯೋ ದೇವರ ತಿಳಿ ತೊಳಕೊಂಡು ಅದೇ ನಾ ಫೆವಿಕ್ವಿಕ್ ಪಾಡ ಅಂತಾವ್ ಅಂದಿದೆ ಲಕ್ಕ್ಯಾ ನಾವ್ ಹೆಂಚಿನ ಪತಿಲಿಕ್ ನಂಜಿ ಅನ್ನಕ್ ಒಬ್ಬೋ ಒಬ್ಬೋ ಜೋಡು ಒಬ್ಬೋ ದೂರ ದೂರ ಮಾತಿರ್ಲಲ್ಲ ತಂದೆ ಹಪ್ಪಿನ ಅತಿ ಈತ ಇನಿ ಪಾಪನ ಮೊಬೈಲ್ ದಪ್ಪರ ಇನ್ನಿತ ಮೊಬೈಲ್ ಶಾಪ್ ಓಲು ಬೆಲ್ಮಂಡ ಓಲ್ದೆ ಇಲ್ಲಿ ಇಲ್ಲಿ ಗೊತ್ತನು ಹಾ EMI ಉಂಡ ಸುರು ಕೇರಿ ಕಿನ್ನಿಗಳು ಇತ್ತ ಪೋಂಡ ಪೊರೆಸ ಅಂತ ಅವಳಿತ ಫೋನ್ ಆನೆಗಳು ಬಂದಾವ್ ಅತ್ತೆ ಬೆಲ್ಮಣ್ಣ ಕಾಲ್ ಮಲ್ತಕೇನು EMI ಉಂಡ ಅಂದ್ ಕೇಂದು ಪೋಲೆ ಇಜನಿಗೆ 3000 ನೋಕಿಯಾನೆ 19 ಆಪುನ ಅವು ತಿಂಗಳು ಕಟ್ಟಾರೆ ತಿಂಗಳು ಕಾಸು ಕಟ್ಟಾರೆ ಪಾಡು ಬಕ್ಕದಾದ ಅಲ್ಲ ಕಾಸು ಉಂಡೆತ್ತದ ತೊಂದ್ರೆ ಅಯ್ಯ ಇದ್ದಿನ ಯಾಗೆ ಇಜಾಂಟಿ ಅಲ್ಲಿ ನೋಕಿಯದೆ ತೊನ್ವಲು ಅವು ಇರೇ ಕೊರ್ಪಲ್ಗೆ ಇರ್ನಾಲ್ ಪತ್ತೊನ್ವಲ್ಗೆ ಅವ ಅತ್ತ ನೋಕೆ ಸೆಟ್ ಇರೇಗ ಅಪ್ಪಜ ಪೊಸತ್ ಇರೇ ಪತ್ತೊಂಡ್ರೆ ಐಕೆ ಏತ ಕಾಸು ಗೊತ್ತುಂಡ ಇರೇಗ ಏತ್ ಪನ್ನೆ ತುಕ ಐಕೆ ಏತ್ ಉಪ್ಪು ಪನ್ನೆ ಒಂಜರ ಸಾರ